ಬಜೆ ಸತ್ಯನಾ? ಮೈಸೂರ್ಗು ಏರ್ನೊಟ್ಟಿಗೆ? ಟೂರು. ಹೋಯ್ತು. ಟೂರ ಫ್ರೆಂಡ್ ಹಾಕಿರ್ಬೋದು. ಯಾನ ಎಂಕ್ ಕೇಪ ಖಂಡನಿ ಬೆಚ್ಚೊಕ್ಕೆ ಅನ್ಪೋಪುಂಡು ಮಾತ ಕೋಳಿ ಅಲ್ಲೇ ತೋರು ಮಾತ ತಿಗು. ಗೈಸ್, ಔಟ್ಫಿಟ್ ಮೂಲುಂಡು. ಔಟ್ಫಿಟ್ ಮುಲೆ ತೂಪವೆ. ಪಾನು ಬುಲ್ಸುಡಿ ಇಪ್ಪುನಾಗ ಹಿಂಗೆ ಮಾತ್ರ ಇಷ್ಟ ಇತ್ತೀನಿ, ಇತ್ತೆ ಇಷ್ಟ ಆಪುಜಿ. ಅಲ್ಲ ಜಾನಾನಿ ಇವತ್ತಲ್ ಬೀರ ಅಲ್ಲ ಎಕ್ಸಾಮ್ ಹೋದಾರ ಬರ್ಪುನ್ ಗೊತ್ತುಂಡೆ. ಕೋಡೆ ಆಡೆ ಪೋತೀನಿ ಅಲ್ಲಿ ಸೀದಾ ಯಾನ್ ಇಜ್ಜಿ ಬಂದು ಅಪೆದೆಲ್ಲಡೆ ಆವಲ್ಲಿ ಮಾರೆ. ಯಾನ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಮಣ ಇವತ್ತಾತ ಯಬ್ಬು. ಹೋಯ್ ಬಜೆ ಸತ್ಯನಾ? ನಿನ್ನ ವಿಕಾಜ್ ಸತ್ಯ ಅಂಡಿ. ಗೈಸ್, ಅನ್ನ ಫೇಸ್ ಒಂಜಿ ಮರ್ದು ಬನ್ನಿ ಎಲ್ಲ ಬೇಗ ಅಲ್ಲಿ ಬೇಗ ಕೋಲ ತಮ್ಮ ಹೋದರೆ. ಇಂದೇ ಗೋಲಿ ಬಜ್ಜೆಗೆ ನಾಯ್ತಲ್ಲ ಗೋಲಿ ಅಜ್ಜ. ಇಂದೇ ಗೋಲಿ ಅಜ್ಜಗೆ ಆಡ್ತದೆ. ಇಂದೇ ಅಜ್ಜಿಗೆ ನಂಬಿಕೆ ಅಜ್ಜಿ ನಿನ್ನ. ಅವು ಭಟ್ರು ಆ ಕಡೆ ಅಪ್ಪ ಒಂದು ಹತ್ರ ಭಟ್ರು ಅಲ್ತು. ಆರು ಜನ ಮಲ್ದಿಂಗೆ. ಎಂಚ ಆತನ? ಚಪ್ಪೆ ಉಂಡು. ಭಟ್ರು ನಿನ್ನ ಬಾಯಿ ಸರಿಜಿ ನಿನ್ನ ಇಪ್ಪಡು ಮಂಜು ಸೆರೇಜಿನ ಸಪ್ಪೆನೆ ಇಪ್ಪುನು. ಆನ್ ಪಕ್ಕಡೆ ಅನ್ನಿ ಎನ್ನ ಬಂಜಿರ್ ಸೆರೆಜ್ಜಿಂದ ಈ ಜನ ಗೋಲ್ಪಿತ ನಾ ಜನ ತಿನ್ನು. ಮೈಸೂರು ಹೋಗ್ನಲ್ಲಿ ಸತ್ಯ ಟೂರು. ಮೈಸೂರ್ಗು ಏರ್ನೊಟ್ಟಿಗೆ? ಟೂರು. ಹೋಯ್ತು. ಟೂರ ಫ್ರೆಂಡ್ ಹಾಕಿರ್ಬೋದು. ಸತ್ಯ? ಹಾಂ, ಒಟ್ಟಿಗೆ ಸೇರ್ದಿಯಾ ಲಾಸ್ಟ್ ಅದ ಈ ಸತಿ ಅಂಚ. ಏತ್ ಕಟ್ತಾರೆ? ರಡ್ಡು. 2000? ಹಾಂ, ಜಾಲಿ ಉಂಟು. ಹೌದಿಯಾ? ಹೆಂಗೆ ಕೂಡಲೇ ನಾನು ಬ್ಯಾಂಗ್ಳೂರಿಗೆ ಹೋಗ್ತು. ಆಯ್ತು, ತಿನ್ನಾರಣ. ನಾನು ಬೇಗ ಮದ್ಮೆ ಆಪನೆ ಲೆದಾರೆ. ನಾನು ಓಡಿಲ್ಲ ಪೋಪು ಜಾತ. ನಿಕ್ಕಂಗ ನೆಲ್ಲಿಗುಡ್ಡೆ ಅದಕ್ಕ. ಯಾನ ಎಂಕ್ ಕೇಪ ಖಂಡನಿ ಬೆಚ್ಚೊಕ್ಕೆ ಅನ್ಪೋಪುಂಡು ಮಾತ ಕೋಳಿ ಅಲ್ಲೇ ತೋರು ಮಾತ ತಿಗು ಐಕೋ ಬ್ಲಾಗ್ ಮಾಡ್ತು ಅತ್ನ ಟ್ಯಾನ್ ಓಡಿಲ್ಲ ಹೋಗ್ಚಿ. ನಿಕ್ಕ ನೆಲ್ಲಿಗುಡ್ಡೆ. ನಾ ರಡ್ ಸರ್ತಿ ಪೇರು. ಎರಡು ಸತಿ ರಾಯಿಗ್, ಎರಡು ಸತಿ ಸಿದ್ದಾಟೆಗ್, ಎರಡು ಸತಿ ಬೆದ್ರಾಗ್. ಹ್ಞೂ, ತಿಂಗಳು ಎರಡು ಸರ್ ಎರಡು ಸರ್ತಿ ಕುಡ್ಲಾಗ. ಅಪ್ಪೆದುಲ್ಲ ಅಪ್ಪೆ ಆಫ್ರಿಕಾ ಹೋದ ಇದೀರಿ ಆಫ್ರಿಕಾಗ ಅಪ್ಪೆ. ದುಂಬು ಎನ್ನ ಅಪ್ಪ ಏತು ತಿರ್ಗದೇರ ಅಮ್ಮನ ನಾ ಅಮ್ಮನ ಬೇಲೆನೆ ಮಲ್ದಿನಿ. ಅದು ಮದುವೆ ಆಯ್ತು, ದೂರಗೂ ದೂರ ಹೋಗ್ತೀನಿ. ಆ ನಿಮ್ಮ ದೂರ ಅಪ್ಪ ನೀವು ನೆಲ್ಲಿಗುಡ್ಡೆಗ. ಅಕಲ 4 ಗಂಟೆ ಬಜಕ್ರೆ 4 ಗಂಟೆ ತಪ್ಪು. ಈಗ ಗುಡ್ಡದ ಕನಕ್ ಎಂಕ್ಲ ಗುಡ್ಡದ ಬದಾರ ರಂಜಿತಾ ದೇವರೊಡ್ಡೆ ಹುಚ್ಚಾಗಿ ಇಷ್ಟ ಗೋಳಿ ಬಜ್ಜಿ. ಅಲ್ಲಿಗೆ ಎನ್ನ ಮಿಕ್ಕು ನಂಬಿಕೆ ಇಜ್ಜಿ. ಡೇ. ಪೊಕ್ಕಡೆ ಅಂಡಲ್. Thank you. ಆತತ್ತು thank you ಪಡು ನಿಕ್ಕ ಎನ್ನ ಮಿತ್ತು ನಂಬಿಕೆ ಇಜ್ಜಿ. ನಿನ್ನ ಮಿತ್ತು ನಂಬಿಕೆ ಡೇ. ಪೊಕ್ಕಡೆ ಪೊಕ್ಕಡೆ. ಯಾನೆ ನಿನ್ನ ಅಮ್ಮ ಮಲ್ದಿನಾಗ ಎನ್ನೆ ಗೋಳಿ ಅಜ್ಜ. ನಂದು ಅಮ್ಮ ಅವರು ಮಂತದುಲ್ಲೇರು ಒಂಜೊಂಜಿ. ದಾಯ ಪಾಪ ಏಪಲ ಮಲ್ತಿರತ್ತ. ಬಜ್ಜೆಗಾಲೆ ಉಲ್ಲೇರು ಐಕೆ ಬನ್ನ ಮಂತದುಲ್ಲೇರು ಫ್ರೆಶ್. ಬಜ್ಜಲ್ಲಿ ಉಂದಿಲ್ಲ. ಅಂದ್ಯಾ? ಎಲ್ಲ ಹೂ ಎಕ್ಸಾಮ್. ನಿನ್ನ ಫೇವ್ರೆಟ್ ಸಬ್ಜೆಕ್ಟ್ ಯಾವ್ದು? ಇಂಗ್ಲಿಷ್ ಬಂತೆ. Once upon a time, one tiger, one ಮಾಂಟ, ಒಂದು ಜನನಿ, ಒಂದು ರಂಜಿತ. ಕಿರ್ಕಿ ರಂಜಿತಾ. ಒನ್ಸ್ ಅಪಾನ್ ತುಳಿ ತುಳಿ ನೇ ಬರೆದು ಬರೆದು ಒಂಜಿ ಪುಟ ಒಂಜಿ ಪುಟ ಕಚ್ಚಿ ಹಾಕುದು ಗೊತ್ತು. ನಾವು ಬುಕ್ಕೇ ಮುಗಿದುಂಡ್ಯೋ. ನಿನ್ನ ಬಾಕಿ ಉಂಟು ಬರೆಯಲು. ಇಂಚನ ಎಕ್ಸಾಮ್ ಬರೆಯೋಡು ಗೋಳಿ ಮೊಟ್ಟೆ ದಯ ಗೊತ್ತುಂಡ ಮಾರ್ಕ್ ಕೊರ್ಪೇರು. ಯಾ ಮನವಲ್ಲ ಒಂದು ಬರೆ ಗೊತ್ತಲ್ಲ. ಪೇಜ್ ಫುಲ್ ಅವಡು. ನಡುಟು ಏರ್ ದಾದ ದಾದ ಏರ್ನ ಏರ್ನ ಕತ್ತಿ ಇಪ್ಪುಂಡು. ಎನ್ನಲ ಬರೆ ಪನೆಂಚ ಮಾರೈದಿ. ಮರಲ final exam last ಅಂಚನೆ ಅಕ್ಕನ ಕ್ಲಾಸ್ ಇಡೋದು ஒரு ಏರ ಫೈನಲ್ ಎಕ್ಸಾಮ್ ಯಾಗ ಪದ್ಯ ಬರೀತೀನಿ. ಓ ಮಂಡ ಲಾಸ್ಟ್ಗೆ ಓ ಪದ್ಯ ಬರ ಅಂದು ಫೇಮಸ್ ಇತ್ತು. ನೀವು I ಬರೀತು ನಾಗೆ final exam Gone final exam. ಇಂದು ಬರಲ್ಲ. ನಾವು ನಂದಿನಿ ಉಂಡು ಬಾರೆ ನಾನು ನಂದಿನಿ ಕುಡ್ಲಕ್ಕೆ ಬಂದೀನಿ ಅವರೇ ಯಾ ಕುಡ್ಲಾಡಿ ರಾಯಿಗೆ ಬಂದೀನಿ. ಕಾಲೇಜ್ ಹೋಗ್ಲಿಕ್ಕೆ ಬೋರ್ ಆಗ್ತದೆ. ಇಜ್ಜಿ ಆಯ್ತು ಜಾಲಿ ಆಪುಂಡಿಯಾ. ನಾನು ಲಾಸ್ಟ್ ಅದೇ ನಾನು ಬರ್ಪಿ ಬರ್ಪಿ ತಿಂಗಳು ಟೂರ್ಗೆ ಹೋಗೋಣ ಅಂಚ. ಟೂರು ಸತ್ಯನಾ? ಅಂತ್ಯ ಅಲ್ಲಿ ತೂಲು ಎಣ್ಣ ಮಿತ್ತು ನಂಬಿಕೆ. ನಿನ್ನ ಮಿತ್ತತ್ತು ಟೂರುದ ಮಿತ್ತಿಚ್ಚಿ. ನಿನ್ನ ಪುಚ್ಚದ ಮಿತ್ತಾಜ. ಪುಚ್ಚಗೆ ಅರ್ಜಿ ಮಾರ ಇದೆ. ಎಕ್ಸಾಮ್ ಟೈಮ್ ಹೋಗು ನನಗೆ. ಎಕ್ಸಾಮ್ ಆಪುಜಲ್ಲ ಅಂಜಿ ಇರತ್ತೈನಿಗೆ ಮುಗ್ಯುಂಡಾತ. ಹೌದಕ್ಕ. ಹ್ಮ್ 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 ನಿಕ್ಕ ಬೋರ್ಡ್ ಬತ್ತಿ ತಿಕ್ಕುವ ಇತ್ತದಾಗ ಚಡ್ಡಿಗೊಂದು ಎಂಗಿನ ಎಂಕ್ ಒಂದುಕೊಂದಲ್ಲ. ಮೈಸೂರ್ದ ಪೇಡ ಒಂದರ್ಪ. ಮೈಸೂರು ಬಾಕ್ ಪೂರ ಬರ್ಚಿ ಮೈಸೂರಿಗೆ ಹೋದ್ ಈ ಬ್ಯಾಂಗ್ಳೂರ್ಗೆ ಹೋದ ಎಂಕ್ ನಾಲ್ ಟೀ ಶರ್ಟ್ ನಾಲ್ ಅಂಗಿ ಪ್ಯಾಂಟ್ ಐರ್ದೊಕ್ಕ ಎಂಕ್ ಡ್ರೆಸ್ ಇತ್ತು ನಾನು ಬೊಕ ಉಂಡು ವಾಡಿ ಜೋಡಿ ಇಜ್ಜಾನ್ ಚಪ್ಪಲ್. ವಾಡಿ ಡ್ರೆಸ್ ಇಜ್ಜಾನ್. ಉಂಡು ಅಲ್ಪದ ಅಂತೆ ಅಂತ ಡಿಫ್ರೆಂಟ್ ಕಂದಲ್ಲ. ಅಮ್ಮೆ ಬಾಬಾನೆ ಮೂಲಿ ಬ್ಯಾಂಗ್ಳೂರ್ ಇಜ್ಜೇರು. ಹಾ ಅಮ್ಮನ ಬೇತೀನಿ ರಂಜು ಬಜ್ಜಿ ಅಲೆಪಾಲೆ ಏನಾರು తెచ్చి ಅಲೆಪಾಲಿಗೆ. ಯಾಪ ಶಾಬಾಸ್ ಅಪ್ಪ ಈರ ಮಗನ ಪುಗರಿ ಆಗತ್ತ ನೆಟ್ಟಾಡ. ಅಪ್ಪೆ ಸತ್ಯ ಪಂಡೇರಿನಿ ನಾನು ಪುಗರ್ಜೇರೆ ಅಪ್ಪೆ ನಿನ್ನಪ್ಪೆ ಅಪ್ಪೆ ಪಂಡ ಏರ ಕಮೆಂಟ್ ಮಾಡ್ದಿತ್ತೇರಿಯ ಜನನಿ ಅಪ್ಪೆ ಲೆಪ್ಪಲತ್ತ ಸೋಕು ಲೆಪ್ಪಲ್ ಅವ ಅಪ್ಪೆ ಪಂಡ ಅಜ್ಜಿ. ಕೆಲ ಅಪ್ಪೆ ಅಮ್ಮನ ಅಪ್ಪೆ ಲೆಪ್ಪಿರು ಗೊತ್ತುನಾ? ಆ ಅಪ್ಪೆ ನನ್ನ ಅಪ್ಪೆ ಪಂಡ ಅಜ್ಜಿ ಅಲೆಗು. ಅಜ್ಜಿನೆಲ್ಲ ಪೂಜೆ ಇರ್ತದೆ ದೊಡ್ಡಗೆ. ದೊಡ್ಡ ತಾತಾಗೆ ಮಮ್ಮಿಗೆ ಡ್ಯಾಡಿಗೆ. ನಿನ್ನ ಸೊಕ್ಕಲೆಲ್ಲ ನೆಂಚೇನವ. ಪೊರ್ಲು ಅವು ಗೊತ್ತುನಾ? ಅಮ್ಮಲ ಅಪ್ಪಲ. ಬರ್ಲಿ. ಅಮ್ಮ ಅಪ್ಪ ಲೆಪ್ಪರಲ್ಲ ಈಸಿ ಅಮ್ಮ ಒಂದು ಮಮ್ಮಿ ಮಮ್ಮಿ ಓದಿತೆ ಮಾಮ್ ಆತು. ಮಾಮ್. ಮೋಮ್. ಅರಶಿನ ಮತ್ತು ಚಂದನದ ನನ್ನ ಬೊಕ್ಕ ಮಾಮಿ ನಾನು. ನಂತೂ ನಂತೂ ಮಮ್ಮಿ ನಿನ್ನ ಶಾಬುನ್ ಶ್ಲೋಣ. ಅತ್ತು ಸಂತು ಹಾ ಎನ್ನ ಸಂತತ್ತೇನ ಅರಶಿನ. ಈ ಅರಶಿನ ಸಾಬೂನು ಈಗಲೇ ಆಲ್ನ ಲಕ್ಸ್ ನಿನ್ನ ಇಷ್ಟೊಂದು ಚಂದ ಬ್ಯೂಟಿ ಇರುವಾಗ ಬೆಳಕಿನ ಅಗತ್ಯವೇನು? ಅವೇ ಲೆಕ್ಸ್ದಲೆ ಕಾತ್ರಿ. ನೀನು ಮೋಂತಾಗ ಒಂಜಿ ಎಡ್ಡೆ ನಮ್ಮ ಒಂಜಿ ಮಾಲ್ ಕೊರೊಡಿಯ. ಮಾಲ್ ತೀಯಂಗಿ. ಮಾಲ್ ಪಿಂಗಿ ಇಂದಾಕ್ಲ ನಾಯಿ ಗೈಸ್ ಆಲ್ನ ಬೇರೆ ಏಟೆ ಬರ್ಪುನಿ ಏಪಲ. ಐಕಾಣ ಬುದ್ಧಿ ನಿಕ್ಕ ಬುದ್ಧಿ ಹೆಚ್ಚಿ. ಐಕೆ ಬಂದ್ ಮುನ್ನ ಅತ್ತ ಇಂದೊಂದು ಧೂಪುಂದಿಲ್ಲಗೆ ಐಕ್ ಮಂಡೆ ಚಾತು ಬರೋ ಓದ್ ಮಾರ ಇದೆ ಪಾಸ್ ಆಲ ಅಂದ್. ಐಕಾಣಲ ಮರ್ಯಾದೆ ನಿಕ್ಕ ಮರ್ಯಾದೆ ಓ ಹಾ ಆಯ್ ಸೈಯಡಪ್ಪೆ. ಅಲ್ಲೆಲ್ಲ ಬಜ್ಜೆ ನೆನಕೆ ಎಫ್ ಉಂಟು ನೋಟ್ಸೇ ಕಂಪ್ಲೀಟ್ ಆತಿದ್ಯಾ ತಿಳಿ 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 ಎಫ್ ಉಂಟದೀನಿ ಫಾದರಾ. ಫಾದರ್ ಏರ ನಾನೇ ತುಂಡು ಬರೆಯರೆ. ಚೂರು ಇಪ್ಪು ಮಾತ್ರ ನಲ್ಲ ಜನ ಒಂದು ಪ್ರಿಂಟ್ ಉಂಟು ಜೆರಾಕ್ಸ್ ನಾವು ಜೆರಾಕ್ಸ್ ಇತ್ತು ಒಂದಿಟ್ಟು ಬರೆಪವೇರು ಯಾರು ನಿನ್ನ ಮಾಮಿ ಮಾಮಿ ಫನ್ಪೆ ಒಂತೆ ಸಮ ಬಾಡ್ ಒಂಜಿ ತಿಂಗಳು ಬಾಡ್ ಅದು ಗೊತ್ತು ಒಂದು ಆಡ್ ರಜೆ ದಿಕ್ಕಡ್ ಬೊಕ್ಕ ಪೇರು ನಿನ್ನ ಮಾಮಿಯ ಮಾಮ ಅಂತ. ಮೊಂಟೆ ಪೋ ಪೋ ಹಿಂಗ ಕಾಲು. ಒಂಜಿ ವ್ಲಾಗ್ ಮಾಡೋಣ ಒಂದು ಕಾಲೇಜ್ ಹೋಗ್ಲು ಪುರ್ಸೊತ್ತಿ ಪುರ್ಸೊತ್ತಿ ಪುರ್ಸೊತ್ತು ಉಂಡದ ವ್ಲಾಗ್ ತೋರಣ ಬೊಕ್ಕ ಬತ್ತು ಪನರಣ ಈ ಅಂಚ ಮಂಡೆ ಈ ಮ್ಯಾಮ್ನಗ್ಲ ನೆರವಂತೆ ನಿಕ್ಕ ಧೈರ್ಯ ಅವಲಿ ಅಂತ. ಅಂದ. ಎಂಕೆ ಬೋಡಿಗೆ ಹೇಳ್ತೀನಿ ವ್ಲಾಗ್ ತೋರ ಅಂದ. ಅಯ್ಯೋ ಮ್ಯಾಮ್ಗೆ ಬಾ ನೋಡು ಜನ ನೀವು ವ್ಲಾಗ್ ನೋಡಿದ್ದೀರಾ? ಅತ್ತೆ ಅವ ಒಂಜಿ ಏತ ಆಡಿ ನಿನ್ನೆ ಏತ್ ವ್ಲಾಗ್ ಮಾಡ್ಜನ. ಅಡಿಟ್ ಊರ್ದುಂಡು ಅಡಿಕ್ ಊರ್ದುಂಡು. ಇಜ್ಜಿ ಒಂಜೆಟ್ ಮುನ್ನ ಏಪದನ ಒಂಜಿ ಇಜಿನ ಕಾಲೇಜ್ ಸುದ್ದಿಲೆಪ್ಪನ. ನಾನ ರಜೆ ಎಕ್ಸಾಮ್ ಅನ್ನಲ್ಲ ಮಾತ್ರೆಯ ಎಕ್ಸಾಮ್ ಮುಗಿಯಕ ಜಾಲಿ ಮನ್ಪು. ನಾನು ಜಾಲಿ ಬಂಡ ಬೊಕ್ಕ ಮರಟ್ಟೇನೆ ಇಲ್ಲು ನಾಳೆ ತಿರ್ತು ಹೋಪು ನನಗೆ. ಬೊಕ್ಕ ಖಾಲಿ ಜಾಲಿ ಖಾಲಿ. ನಾಳೆ ರಾಂದೆ ಹೋಪುನಿ ಬೊಕ್ಕ ತೂಪೆ ಅವರ ಇತ್ತ ಮಾತ್ರ ಅನ್ಪುನಿ ಬೊಕ್ಕ ಎಕ್ಸಾಮ್ ಮುಗಿದಾಗ ಸೇಮ್ ಫೀಲಿಂಗ್. ಕರಂಜಿನ ಒಟ್ಟಿಗೆ ಇಪ್ಪು. ಬೊಕ್ಕ ವನ್ಪಾಲು ಅಯ್ಯೋ ಕಾಲೇಜ್ ಆತು ಮಾರೆ ಏನು ಚಿಕ್ಕ ಕರ್ಮ ಇಲ್ಲಲ್ಲ ಕಿರಿಕಿರಿ ನಾನು ಅದು. ಅಂಚೆ ರಜೆ ಹತ್ರ ಕಾಲೇಜ್ ಹಾಪುನಿ ಏತ್ ಜಾಲಿ ಹಾಪುನಿ ಫಸ್ಟ್ ಫಸ್ಟ್ ವಾರ ದಸ್ತಿನ ಒಂದು ಕಾಲೇಜ್ ಬಂಕ್ ಅಂತ ಏತು ಸಲ ಒಯ್ದೆ ಕಾಲೇಜ್ ಹಿಡ್ದು ಏತು ಸಲ ಬತ್ತದ ಏತು ಸಲ ಹೊರ ಬೆದ್ರಾಗ ಹೋಗ್ತಾ. ಲೆಕ್ಕನೆಂಚಿ ಅವರು ಮರಪ. ಬಂಕ್ ತುಲಿ ಯಾನು ಯಾನ್ ಸತ್ಯ ಮಾಡೋಣ, ಕಾಲೇಜಿಗೆ ಬಂಕ್ ಒಂಜಿ ದಿನ ಪಾರ್ದು ಪೋದಿಪ್ಪೆ. ಔಟ್ ಸೈಡ್ ಕಾಲೇಜ್ ಪರ್ಫೆಕ್ಟ್ ಪೋಂತೆ. ಒಲ್ಲ ಜ್ವರ ಬತ್ತುಂಡಲ ಪೋಪೆದೆ, ಆಂಡಲ ಒಂಜಿ ರಜೆ ಮನ್ಪೆದೆ ಅಲ್ಪ. ಯಾ ಹುಷಾರಿಜ್ಜಿ ರಜೆ. ಬಂಕ್ ಪಾರ್ದು ಎನ್ನ movie ಉಲ್ಟ ಹುಷಾರಿಜ್ಜಿನ ಪೋಪೆ ಕಾಲೇಜ್. ಅಂದು ಹುಷಾರಿದ್ದಿನ ಪೋಪಲ್. ಅಪ್ಪ ಪೋಪೆ ಕಾಲೇಜ್. ದೈವಾನಿಗೆ ಅವರಂತೆ ಬಾಡಂಗೆ ಇರ್ಲಿಕ್ಕೆ ಇಪ್ಪದೆ ಕ್ವಶನ್ ನಂಗೆ ಹುಷಾರಿಲ್ಲ ಮಂಡನ. ಈ ಮಣಿಪುಜಿ ಯಾನ್ ಮಣಿಪದ ಎತ್ತಿನ ಜೋಕ್ಲು ಬಂಪೆ ಇದಾನೆ ಮಣಿಪದ ಗುಂಡು ಯಾಕಲೆ ಪಾತಿರ ತೆಲ್ಪೋ. ಒಂದು ತೂಲೆ ಇಂಚಿಂಚಿನ ಪ್ರತಿಭೆ ಮಾತ್ರ ಇಲ್ಲ, ತೂಲೆ ಕಲ್ಪಲೆ ಅಂತ ಮಾತ್ರ. ಎಂಕುಲು ಒಬ್ರು ಜಾಲಿ ಆಯ್ತೆಯ. ಮಕ್ಕಳ ಲೈಫ್ ಕಾಲೇಜ್ ಪೂರ ಜಾಲಿ ಮಂದಿ. ಜಾಲಿ ಜಾಲಿ ಬೋಡಿ. ಎಂಕಲ ಮಂಚದ. ತಿಕ್ಕುಜಿ ನಮಕ್. ಅಂಡ ಆತಿಚ್ಚಿ. ನನ್ ತಿಕ್ಕುಜಿ. ನನ್ನ ತಿಕ್ಕುಚಿ, ನನ್ನ ಇಲ್ಲಲ್ಲಿ ನನ್ನ ಆಲ್ಬಕ. ಇಲ್ಲ ಅಪ್ಪೆ ಮೇಡಮ್ ಜಾಲಿ ಗಲಾಟೆ ಏ ರಪ್ಪಡ ಕಮ್ಮ ಕಮ್ಮಡ. ಗೈಸ್, ನಮ್ಮ ಕಜಿಪ ಒಂದೊಂದು ಚೇವುದ ಬಿತ್ತು, ಚೇವುದ ಬಿತ್ತಂತ ಕಜಿಪು ಒಂಜಿ ರಪ್ಪ ಆಯ್ಬೊಕ್ಕ ನಿಕ್ಲೆಗ್ ಯಾನ್ ಡ್ರೆಸ್ ತೂಪಾವೆ. ಯಾನೊಂಜಿ ಶಾಪ್ಸಿ ಫ್ಲಿಪ್ಕಾರ್ಟ್, ಶಾಪ್ಸಿ ಫ್ಲಿಪ್ಕಾರ್ಟ್ ಒಂಜೆತ ಒಂಜಿ ಡ್ರೆಸ್ ಇತ್ತೆ. ಸೊ I ಎಲ್ಲ ಈವೆಂಟ್ಗೆ ಪಾಡೋದುಲ್ಲೆ, ನಿಕ್ಲೆ ತೂಪಾವೆ ಯಾನ್. ಆ ಡ್ರೆಸ್ಸಿಗೆ ಮಾಲ್ಟ್ ಮಾತಾಂಡ ಮಸ್ತ್ ರೇಟ್ ಉಂಡು, ಎಂಕ್ ಶಾಪ್ಸಿ ಫ್ಲಿಪ್ಕಾರ್ಟ್ ಕಮ್ಮಿ ತಿಕ್ಕಂಡು. ಜಂಪ್ ಸೂಟ್ಸು ತೂಪಾವೆ ನಿಕ್ಲೆ. ಫಸ್ಟ್ ಏನ ಕಜಿಪಾವಾಟ ನಮಕ್ ಮುಲ್ಲೆ ಏನ್ ಅಲ್ಪುಂಡೆ ಅನ ಮೀನಿ ಅಲ್ಪುನಿ ಹ್ಞೂ ತುಲೆ ಬಜ್ಜಿ ಕಳೆದು ಮಾತ ಕೈ ಮಾತಾಡ್ತೀನಿ ತಾಕದನ್ನ. ಹ್ಞೂ ತದ ಅರ್ಧ ಬೊಕ್ಕ ತಾರಾಯ್ದ ಪೇರ್ ಚೂರ್ದೆತ್ತು ತರೆಕ್ ಪಾಡು, ಡ್ಯಾಂಡ್ರಫ್ ಆತನ್ ಮಸ್ತ್ ಟೈಮ್ ಆಂಡ ತಾರಾಯ್ದ ಪೇರ್ ಪಂದೆ. ಮಸ್ತ್ ಸರ್ತಿ ಪಂದಿತ್ತೆ ತಾರಾಯ್ದ ಪೇರ್ ಡ್ಯಾಂಡ್ರಫ್ ಕಾಪುನದು. ಚೂರು ಮೊಸರು ಪಾಡ್ದಿಲ್ಲ ಮಿಕ್ಸ್ ಮಂತದ ಪಾಂಡ ಡ್ಯಾಂಡ್ರಫ್ ಪೋಪುಂಡು. ವಾರ ಒಂಜಿ ರಡ್ಡ್ ಸರ್ತಿ ಪಾಡೊಂದು ಇತ್ತಂಡ ಡ್ಯಾಂಡ್ರಫ್ ಕಮ್ಮಿ ಆವೊಂದಿಪ್ಪುಂಡು. ಆಂಡ ಇತ್ತೆ ಏರೆಗ್ಲ ಆತ ಟೈಮ್ ಇಚ್ಚತ, ಮಾತ ಶ್ಯಾಂಪು ಯೂಸ್ ಮನ್ಪುಂಡು. ಯಾಲ ಅಂಚನೆ ಟೈಮ್ ಇಪ್ಪುನಾಗ ಮಾತ್ರ ಓಡಾಂಡಲ ಪಾರೆತ್ತುಂಡ ಯೂಸ್ ಮನ್ಪೆ ಆತೆ. ಬೊಕ್ಕ ನಮಕ್ ಹೆಚ್ಚಾದ್ ಮಾತೆರೆಗ್ಲ ಟೈಮ್ ಇಪ್ಪುಜಿ. ಐಕ್ ನಿಕ್ಲೆ ಹೆಡ್ ಆ್ಯಂಡ್ ಶೋಲ್ಡರ್ ಮಾತ ಯೂಸ್ ಮನ್ಪರ್. ಹೆಡ್ ಆ್ಯಂಡ್ ಶೋಲ್ಡರ್ ಅಂಚನೆ ಒರ ಪೋಪುಂಡು ಡ್ಯಾಂಡ್ರಫ್, ಬೊಕ್ಕ ಪಿರ ಅಂಚನೆ ಆಪುಂಡು. ಗೈಸ್, ಔಟ್ಫಿಟ್ ಮೂಲುಂಡು. ಔಟ್ಫಿಟ್ ನಿಕ್ಲೆ ತೂಪವೆ. ಯಾನ್ ವಾಶ್ ಮಲ್ತು ಮಾತ ದೀತೀನಿ. ಸಿಂಪಲ್ ಅಂಚ ದಾಲ ಇಜ್ಜಿ. ನೆಟ್ ಬೇತೆ ಡಿಫ್ರೆಂಟ್ ಕಲರ್ಲ ತಿಕ್ಕುಂಡು. ಇಂದು ಐಟ್ ಬೊಕ್ಕ ಇಂದು ಜಾಕೆಟ್ ಲೆಕ್ಕ ಮರ್ತು ಪಾಡ್ದೆ ಮಾರೆ. ಅಲ್ಪ ಅಲ್ಪ ಕಲರ್ ಕಲರ್ ಇದಾದ ಒಂಥರ ಜಾಕೆಟ್ ಲೆಕ್ಕ ನೆಕ್ ಉಲ ಇನ್ನರ್ ಪಾಡ ಎನ್ನಡ ಮೀಶೋಡ್ ತಂದು ಇನ್ನರ್ ಇತ್ತುಂಡು. ಇತ್ತೆ ಮೆಟೀರಿಯಲ್ ಮಸ್ತ್ ಇಟ್ಟು. ಮೋಲ್ಡ್ ಆಂಡ ಒಂಜಿ 3K 4K ಉಂಡು, ಎಂಕ್ 500 ತಿಕ್ಕಂಡು. ಪ್ಯಾಂಟ್ ಆ್ಯಂಡ್ ಜಾಕೆಟ್, ಪ್ಯಾಂಟ್ ಚೂರು ನಿಂಚಾಣ. ಶೇ నేను ఎక్కడ అర్థ తిత్తే మారే ಪಿರ ಎಂಚಿನ ಮಣ್ಣು ಆಗ್ತಂಡು. ಆ ಜೋಕೋಲಿಡೆ ಪಾಡ್ದಿನತ. ಗ್ರೀನ್ ಗ್ರೀನ್ ಪಂಡ ಲೈಟ್ ಇದು ಮಣ್ಣು ಹಾಕೊಂಡು ಬೊಚ್ಚು ಮಾರೆ ಎತ್ತಿದಿಕ್ಕ ಸಾರಿ ಕರೆಕ್ಟ್ ತೂ ತೂ ಕಾಯರ ಬಲ್ಲತ್ತ. ಶೇ ಇಂಚ ವಾಶ್ ಮಾಡಿತ್ತು ಹಿಂಗೆ ಸತ್ಯ ಎಲ್ಲ ಬೋದು ಎಕ್ಕಡ ಅರ್ತಿದ್ದು ಪಾಡ್ತು. ನಮ್ಮ ಬುಲ್ಸ್ ಸೀರಿಯಲ್ ಜಾಸ್ತಿ ಅಂಕಲ್ ಕಬಡ್ಡಿ ತೂಪ ಇತ್ತೆ ಅಂತುಲಿ. ಉಂದು ತಾರಾಯಿದ ಪೇರ್ ಬೊಕ್ಕ ಮೊಸರು ಪಾಡ್ದು ಮಿಕ್ಸ್ ಮಂತ್ ತರೆಕ್ ಪಾಡೊಂದಿಲ್ಲ ಡ್ಯಾಂಡ್ರಫ್. ಶೋಕ್ ಮಲ್ತ್ ಪಾಡೋಡು. ಇನಿ ಆಂಡಲ ಅಪ್ಪ ಬುಲ್ಸ್ ಗೆಂದುವೆರಾ ಬುಲ್ಸ್. ಆತ್ ಬುಲ್ಸು ಗೆಂದೊಡಿನಿ. ಅಕ್ಲೇಪಲ ಜಾಸ್ತಿ ಸೋಪುನು. ಎಂಜಿ ನಂಬೆ ಕಾಲು ಬಜ್ಜೆ ಒಟ್ಟಾರೆ ಮಲ್ಪುನಿ. ಇಂದು ನಿನ್ನ ಕಣ್ಣು ತುಲಂಬೆ. ಗೈಸ್ ಪೂರ ಪಾಡ್ದೆ ತರೆಕ್. ನಾನು ಚೂರು ಪೊರ್ತಾನ ಮೀಯೋಡು ತರೆಕ್. ಒಂಚೂರು ಪೊರ್ತಾವ, ಒಂದು ಅರ್ಧ ಗಂಟೆ. ಸೋಕ್ ಪಾಡ್ದಿಚ್ಚಿ, ಒಂಚೂರು ಲೈಟ್ ಪಾಡಿ. ಸೋಕ್ ಮಲ್ತ್ ಪಾಡೋಡು, ಕುಚಲ್ ಮಾತ ಇಂಚ ಬುಡ್ಪಾದ್. ಸೋಕ್ ಡ್ಯಾಂಡ್ರಫ್. ಅಮ್ಮ ಮೇರತಾರ ತರೆಕ್ಕ ಬೇಗ ಮೇಲೆ ಏರೆಗೆ ಹೆಚ್ಚ ತಿಕ್ಕನ್ ಮಾರ್ಕ್. ಪವನ್ ಬುಲ್ಸುಡ್, ಪವನ್ ಬುಲ್ಸುಡ್ ಇಪ್ಪುನಾಗ ಹಿಂಗೆ ಮಾತ್ರ ಇಷ್ಟ ಇತ್ತೀನಿ. ಇತ್ತೆ ಇಷ್ಟ ಆಪುಜಿ.